ಆಕಾಶವಾಣಿ ಮಂಗಳೂರು. ಪದರಂಗಿತ ಮೊಡಿದು ಕೊರ್ಪೆರೆ ಅಕ್ಷತ ರಾಜ್ ಪೆರ್ಲ. ಶ್ರೋತೃಲೆ, ಪರ್ಬ ಕರಿಬೊಕ್ಕ ಚಳಿ ಮೆಲ್ಲನೆ ಸುರುವಾಪುಂಡು. ಚಳಿಗಾಳಿ ಹೆಚ್ಚ ಬೀಜಿನಾತ್ ಕುಕ್ಕು, ಗೋಂಕು, ಪೆಲಕಾಯ್ದ ಮರೊಟ್ಟು ಪೂ ಹೆಚ್ಚಾದ್ ಫಲವಸ್ತುಲು ಧಾರಾಳ ಆಪುಂಡು ಪನ್ಪಿನೊಂಜಿ ನಂಬೊಲಿಗೆ ಉಂಡು. ಪೊಯಿಂತೆಲ್ ತಿಂಗೊಲ್ದ ಅಕೇರಿಗ್ ಬೀಜುನ ಗಾಳಿನ್ ಕೆಡ್ಡಸುದ ಗಾಳಿ ಬೀಜೊಂದುಂಡು ಪನ್ಪಿನೇನ್ಲ ನಮಕೇಂದುಪ್ಪುವ. ತೆಗಲು ತೆಗಲು ಗೆಲ್ಲು ಗೆಲ್ಲುಡು ಅರಲ್ದು ಉಂತಿ ಪುರ್ಪೊಲು ಮನಸ್ಸುಗ್ ಸಂತೇಸ ಕೊರ್ಪುಂಡತ್ತೆ ಶ್ರೋತೃಲೆ. ಪೊನ್ನಿ ತಿಂಗೊಲ್ದ ಅಕೇರಿದ ಮೂಜಿ ದಿನೊಡ್ದು ಕುಂಭ ಸಂಕ್ರಮಣ ಮುಟ್ಟ ಆಚರಿಸಾವುನ ಸಂಪ್ರದಾಯನು ಕೆಡ್ಡಸ ಪಂದ್ ಲೆಪ್ಪುವ. ಸುರುತ್ತಾನಿ ಸುರು ಕೆಡ್ಡಸ, ಮನದಾನಿ ನಡು ಕೆಡ್ಡಸ, ಅಕೇರಿದಾನಿ ಕಡೆ ಕೆಡ್ಡಸ ಪಂದ್ ದೈಮರ ಪೂಪೋಪುನ ದಿನೊಕ್ಲೆಗ್ ಬೀಜುನ ಚಿಮಗಾಲಿಗ್ ತುಳುವೆರಿನ ಸಂಪ್ರದಾಯಲೆಡ್ ಇಸೇಸ ಮಹತ್ವ ಉಂಡು. ಮೂಡಾಯಿ ಗಾಳಿ ಬೀಜುಂಡು, ಅಲಪಡ್ಡಾಯಿ ಕಡಲುಡು ಪೊರ್ತು ಕಂತುಂಡು. ಮೂಡಾಯಿ ಗಾಳಿ ಬೀಜುಂಡು, ಅಲಪಡ್ಡಾಯಿ ಕಡಲುಡು ಪೊರ್ತು ಕಂತುಂಡು. ಶ್ರೋತೃಲೆ, ಪೊಣ್ಣನು ಏರಿಗ್ ಸಾಮಾನ್ಯವಾದ ಹೋಲಿಕೆ ಮಲ್ಪುವ ಪಂದ್ ಕೇಂಡ ಅವು ಭೂಮಿಗೆ. ಭೂಮಿದ ಲೆಕ್ಕ ಮಾತೆನ್ಲ ತನ್ನ ಉಡಲ್ಡ್ ದೀವೊಂದು ಮಟ್ಟೆಲೆಡು ತೂಂಕುದು ತಾಂಕುದು ತಾಂಗದು ಉಂತುನಾಲು ಪೊಣ್ಣುಗೆ. ಪೊಣ್ಣಗ್ ಕೌಮಾರ್ಯ, ಯೌವನ, ವೃದ್ಧಾಪ್ಯ ಪಂಡ್ ಎಂಚ ಉಂಡ ಅಂಚನೆ ಭೂಮಿಯಪ್ಪೆಗ್ಲ ಉಂಡುಂದುಲ ಕೆಡ್ಡ ಸದಾ ಈ ಮೂಜಿ ದಿನ ಭೂಮಿಯಪ್ಪೆ ಪೊಂಜವಾದ ಪಿದೈಕುಲ್ವಲು ಪನ್ಪಿನೊಂಜಿ ನಂಬಿಕೆಡ್ದಾತ್ರ ಕೆಡ್ಡಸನು ಭೂಮಿಯಪ್ಪೆ ಮೀಪುನ ಪರ್ಬ ಅತ್ತಾಂಡ ಭೂಮಿಯಪ್ಪೆ ಬುಲೆಸಲೆ ಬುಲೇರ ಅಟ್ಟಣೆಯಾದ ಉಂತುನ ಪೊರ್ತು ಪಂದುಲ ಪನೋಲಿ. ಶ್ರೋತೃಲೆ, ನಮ್ಮ ಸಂಸ್ಕೃತಿದ ಪರಿಕಲ್ಪನೆಲು ಏತ ಅರ್ಥಪೂರ್ಣಾತೆ. ಭೂಮಿಯಪ್ಪೆಗ್ ಗೌರವ ಕೊರ್ಪುನ ತೊಟ್ಟುಗೆ ಮಣ್ಣನು ಪೊಣ್ಣಾದ ತೂದು ತರೆ ತಗ್ಗಾದು ಗೌರವ ಕೊರಡು ಪಂದು ಪನ್ಪುಂಡು. ಶ್ರೋತೃಲೆ, ಕೆಡ್ಡಸನು ಎಂಚ ಆಚರಿಸಾವಿರು ಪಂದ ತೂಪುನಾಂಡ, ಸುರು ಕೆಡ್ಡಸದಾನಿ ನೆಲ ಸಾರ್ದು ಸುದ್ದ ಮಲ್ತದು ಉರುಂಟು ಮಂಡಲ ಬರೆದು ಬೊಲ್ದು ಕುಂಟು, ಗೆಜ್ಜೆ ಕತ್ತಿ, ತಿರಿಮಡಲ್ ಚೀಂಕ್ರಿದೀದು ಕುಡುಬೆಲ್ಲ ತಾರೈ ಪೊದುತುದು ಮಲ್ತಿನ ಕೆಡ್ಡಸದ ಕೂಡುವರಿ ಅತ್ತುಂಡ ನನ್ನೆರಿನು ಕೊಡಿ ಬಾರೆದಿರೆಟ್ಟು ಬಳಸುದು ಭೂಮಿಯಪ್ಪೆಗು ಬಾಮಿದು ಸೊಲ್ಮೆ ಸಂದಾವ. ನಡು ಕೆಡ್ಡಸೊಗು ಪುಂಡು ಪಕ್ಕಿದ ಬೋಂಟೆ ಇಸೇಸ ಅಂಡ, ಕಡೆ ಕೆಡ್ಡಸದಾನಿ ಭೂಮಿಯಪ್ಪೆ ಮೀದು ಸುದ್ದ ಅಪಲು ಪನ್ಪಿನವೆಡ್ದಾತ್ರ ಪೊಣ್ಣು ಮೀದು ಬತ್ತದು ಐತಗು ಗಳಸುನ ಪೂರಾ ಸೊತ್ತುಲೆನು ಪಂಡ ಎಣ್ಣೆ, ಸಿರ್ಗೆದ ಪುಡಿ, ಬಚ್ಚಿರೆ, ಮಂಜೊಲು, ಕುಂಕುಮ, ಕನ್ನಟಿ, ಬರ್ಚಣೆ, ಕರಿಯಾಣಿ ಇಂಚಿತ್ತಿ ಸೊತ್ತುಲೆನು ದೀಪುನವು ಪದ್ಧತಿ. ಪೊಣ್ಣು ಪೊಂಜೋವಾನಗ ಮಲ್ಪುನ ಸಾಂಪ್ರದಾಯಿಕ ಆಚರಣೆಲೆನ ಸೂಚ್ಯವಾದ್ಲ ಈ ಕೆಡ್ಡಸ ಉಂತುಂಡತ್ತೆ ಅಪಗ. ಕೆಟ್ಟ ಸಪತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಪತ್ತುಂಡಿಯೇ, ಕೆಟ್ಟ ಸಪತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಪತ್ತುಂಡಿಯೇ. ಮರದ ಕೆಲ್ಲಡು ತೆಗಲೆ ತೆಗಲಡು ತೇರಿದ ಸಿಂಗಾರಯೇ, ಮರದ ಕೆಲ್ಲಡು ತೆಗಲೆ ತೆಗಲಡು ತೇರಿದ ಸಿಂಗಾರಯೇ, ತೇರಿದ ಸಿಂಗಾರಯೇ ಭೂಮಿಗೂ ಕೆಟ್ಟ ಸಪತ್ತುಂಡಿಯೇ, ತೇರಿದ ಸಿಂಗಾರಯೇ ಭೂಮಿಗೂ ಕೆಟ್ಟ ಸಪತ್ತುಂಡಿಯೇ, ಕೆಟ್ಟ ಸಪತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಪತ್ತುಂಡಿಯೇ, ಕೆಟ್ಟ ಸಪತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಪತ್ತುಂಡಿಯೇ. ಶ್ರೋತೃಲೆ, ನಮ್ಮ ಪರ್ಬೊಲು, ಆಚರಣೆಲು, ಸಂಪ್ರದಾಯಲು ಪೂರಲ ಬೆನ್ನಿ ಸಂಸ್ಕೃತಿದ ಮಿತ್ತಡು ಉಂತುದಿನವು. ಆಂಡ ಇನಿಕ್ಕಾನಗ ಬೆನ್ನಿ ಸಾಗುವಲಿ ಪನ್ಪುನವು ನಮ್ಮಡ್ದು ಮಾರ್ಪು ದೂರ ಪೋತುಂಡು. ಒಲ್ಪ ಮೂಲ ಪಂಚಾಂಗೊನೆ ಮಾಲೆರೆ ಸುರುವಾಪುಂಡ ಅಲ್ಪ ಕಟ್ವಾಣಲುಲ ಗಟ್ಟಿಡು ಉಂತೆರೆ ಆಪುಜಿಯತ್ತೆ. ಇತ್ತೆ ಸಂಪ್ರದಾಯೋಗ್ಲ, ಆಚರಣೆಗ್ಲ, ಪರ್ಬೊಗುಲ ಎತ್ತೆಸೊನೇ ಗೊತ್ತಿಜ್ಜಂದಿ ದಿನಮಾನಡುಲ್ಲ. ಕೆಡ್ಡಸ ಪತ್ತನಾಜಿದಂಚಿನ ಸಂಪ್ರದಾಯಲುಲ ವಾಟ್ಸಪ್, ಫೇಸ್ಬುಕ್ ಇಂಚಿತ್ತಿನ ಇಟ್ಟು ಎಡ್ಡೆಪ್ಪುಲೆನ ಕಡಪುಡುನ ಪರ್ಬೊಲಾತ. ಪರ್ಬ, ಸಂಪ್ರದಾಯ, ಆಚರಣೆ ಉಂದೆತ್ತ ಉಲಾರ್ಥ ಮೂಲಾರ್ಥ ತೆರಿಯೊಂದು ಎಡ್ಡೆಪ್ಪು ಬಾಮಿಯೊನುಗಾತೆ. ಎಲ್ಲಂಜಿ 10, 10, 12ನೇ ತಾರೀಕುದ ಕೆಡ್ಡಸದ ಚಿಮಗಾಲಿ ನಿಕ್ಲೆ ಉರುಡುಲ ಎಡ್ಡೆಡು ಬೀಜಿದು ಬಿಸುಕ್ಕಾನಗ ಫಲ ಸೊತ್ತುಲಿಡ್ದು ದಿಂಜಡು ಪನೊಂದು ಇನಿತ್ತ ಪದರಂಗಿತೊಗು ಮುಗಿತಲದ ಚುಕ್ಕಿ ದೀಪೆ. ಸೊಲ್ಮೆಲು ಶ್ರೋತೃಲೆ. ಪರಪುನ ನೀರಿಡು ಮುಗುಡುದ ಮುರುಕಾಟ ಅಪ್ರೋಣಿ ತೆಲಿಪುಂಡುಯೇ. ಪರಪುನ ನೀರಿಡು ಮುಗುಡುದ ಮುರುಕಾಟ ಅಪ್ರೋಣಿ ತೆಲಿಪುಂಡುಯೇ. ತನ್ನೆ ತೋಡುಡು ಒಸರುದ ನೀರಿಡು, ತನ್ನೆ ತೋಡುಡು ಒಸರುದ ನೀರಿಡು ಗುಜು ಗುಜು ಪಾ ಪಾತೆರೆಯೇ, ಗುಜು ಗುಜು ಪಾತೆರೆಯೇ. ಕೆಟ್ಟ ಸಬತ್ತಂಡೆಯೇ ಭೂಮಿಗೂ ಕೆಟ್ಟ ಸಬತ್ತಂಡೆಯೇ, ಕೆಟ್ಟ ಸಬತ್ತಂಡೆಯೇ ಭೂಮಿಗೂ ಕೆಟ್ಟ ಸಬತ್ತಂಡೆಯೇ. ಶ್ರೋತೃ